ನಮ್ಮ ರೆಕಾರ್ಡ್ ಆವಡಿಪ್ಪು ನೀರಲ್ಲಿ ಪತ್ತೆ ನಮ್ಲ ರೆಕಾರ್ಡ್ ಗೋಡಂಬಿ. ಹಾಯ್ ಮಾತೆರೆಗ್ಲಾ, welcome back to ಹರ್ಷಿಜರ YouTube channel. ಇನ್ನಿರ್ದು ಕೈಯಾನ ತುಳು ವ್ಲಾಗ್ ಮಂತೊಂದುಲ್ಲೆ, ಕನ್ನಡ ವ್ಲಾಗ್ ಮಂತೊಂದು ಇಜ್ಜಿ. ನೆಡ್ದುಂಬ ಮಾತ ಕನ್ನಡ ಶಾರ್ಟ್ಸ್ ಮಾತ ಕನ್ನಡ ಪಾರ್ದ ಈ ಒಂಜಿ ಚಾನಲ್. ಕನ್ನಡದ ಕೈಯಾನ ತುಳುಟೆ ವ್ಲಾಗ್ ಮನ್ಪುಗ ಅಂದುಲ್ಲೆ. ದಾಯಿ ಪಂಡ ಒಂಜಿ ಎನ್ನ ಅಪ್ಪ ಅಮ್ಮಗ್ ಆತ್ ಕನ್ನಡ ಬರ್ಪುಜಿ. ಅನ್ನ ಮಿನಿ ಲಾಗ್ ಇಡಿಪುನ ಅಕಲ್ಡ ಮಿನಿ ಪಾತೆ ಅಕ್ಲೆ ಪಾಪ ರಿಟರ್ನ್ ಉತ್ತರ ಕೊರ್ರ ಆಪುಜತೆ. ಐಕೆ ಯಾನ್ ತುಳುಟೆ ಲಾಗ್ ಮನ್ಪುಗ ಅಂದುಲ್ಲೆ. ನೀ ಚೌತಿ ಅಂಚ ಮಾತೆರ್ಗ್ಲ ಚೌತಿದ ಎಡ್ಡೆಪ್ಪುಲು. ಇನಿ ಮಾತೆರ್ಲ ಉಲ್ಲೇರ್, ಅಪ್ಪ ಅಮ್ಮ ಮಾತ ಇಲ್ಲಡುಲ್ಲೇರು. ಅಂಚ ಒಂಜಿ ಇಲ್ಲಿ ಮಾತೆರ್ಲ ಒಂಜಿ ಎಡ್ಡೆ ದಿನಲತೆ. ಅಂಚ ಒಂಜಿ ಪಾಯಸ ಮತ್ತೆ ಒಂಜಿ ಚೌತಿಗೆ ಒಂಜಿ ಸ್ಪೆಷಲ್ ದಾಲ ಮಂತದ ಮಾತೊಟ್ಟಿಗೆ ಕುಲ್ದು ಉನ್ಕ ಅಂದ್ ಒಂಜಿ ಎನ್ನ ಪ್ಲಾನ್. ಅಂಚ ಇನಿ ಬುಕ್ಕ ಇನ್ನೊಂಜಿ ಲಾಗ್ಲ ಮನ್ಪುಗ ಅಂದ್. ಪಾಯಸದ ಪಂಡ ಎನ್ನ ಬಜಿ ಲೋ ಬಜೆಟ್ ದ ಪಾಯಸ. ನಿಕಲ್ ತುಂಡ ಇನ್ ತಿಳಿಪ್ಪರು, ಕಮ್ಮಿ ರೇಟ್ ಪಾಯಸ ಮಂತೊಂದು. ಒಂಜಿ ಏಲಕ್ಕಿ 70 ರೂಪಾಯಿ, ಬೊಕ ಒಂಜಿ ಶೇಣಿ ಸೇಮಿಗೆ ನೆಕ್ 20 ರೂಪಾಯಿ, ಖಾಲಿ 30 ರೂಪಾಯಿ ಮಾತ್ರ ಇತ್ತೆನ ಪಾಯಸಗ್. ಐದು ಬೊಕ್ಕ ದ್ರಾಕ್ಷಿ ಇಜ್ಜಿ, ಏಲಕ್ಕಿ ಇಜ್ಜಿ. ಏಲಕ್ಕಿ ಉಂಡು, ದ್ರಾಕ್ಷಿ ಇಜ್ಜಿ, ಗೋಡಂಬಿ ಇಜ್ಜಿ, ಅವು ಮಾತ ಸ್ಕಿಪ್ ಎನ್ನ ಪಾಯಸಡ್. ಬೊಕ ಸಕ್ಕರೆ ಕೊನತ್ತಿನ ಉಂಡು. ಬೊಕ ಪೇರ್ದ ಬದಲು ತಾರೆದ ಪೇರು ರಿಪ್ಲೇಸ್. ಎಡ್ಡ ಎಡ್ಡ ಐಜಿನಲ ಮಲ್ಲಿ ಜಂಕ್ಲನ ತಿನ್ಪುನ. ಅಂಚ ಒಂಜಿ ಇಲ್ಲಿ ಪಾಯಸ ಮಂತದ್ದು ಒಂಜಿ ಖುಷಿ ಖುಷಿ ಉಂಡು ಕಾನ್. ಇನ್ನು ಸಾಂಬಾರಿಗೆ ಬಟಾಟೆ ಬೊಕ್ಕ ಮಣಿ ಕೊಂತಿನ ನುರ್ಗೆ ಇತ್ತುಂಡು, ಐನ್ ಮನ್ಪುಗ ಅಂದ್ ಫಸ್ಟಿಗೆ ಸಾಂಬಾರ್ ಮಂತೊಂಡೆ. ಬುಕ್ಕಾಂಡ ಪಾಯಸ ಪಕ್ಕ ಆಪುಂಡು ಅತೆ. ಐಕ್ ಬುಕ್ಕ ಪಾಯಸ ಮನ್ಪುಗ. ಐಕ್ ಫಸ್ಟ್ ಸಾಂಬಾರ್ ಮಂತದ್ದು ಬುಕ್ಕ ಪಾಯಸ ಮಂತೊಂಡೆ. ಸಾಂಬಾರ್ಲ ಪಾಯಸ ಎಲ್ಲ ರೆಡಿ ಆಂಡ್. ಅಂಡ್ ನಾನು ಸಾರಿ ಕೇಳುವೆ, ಅದೇ ಪಂಡ ಫುಲ್ ಶೂಟ್ ಮನ್ಪೆರ ಆಯ್ಚಿ, ಅರ್ಧಡ್ ಕರೆಂಟ್ ಪೋಂಡು. ಪುಣ್ಯಗ್ ಸಾಂಬಾರ್ ಮನ್ಪೆರ ಮಾತ್ರ ಕರೆಂಟ್ ಇತ್ತುಂಡು. ಬೊಕ್ಕ ಯಾನ್ ಐನ್ ಶೂಟ್ ಮಂತೆ ಆಂಡಲ ಅಂಡ ಬ್ಲ್ಯಾಕ್ ಬ್ಲ್ಯಾಕ್ ತೋಜಿದ್ದು. ಅಂಚೆ ಯಾನ್ ಈ ವಿಡಿಯೋಗೆ ಪಾಡಚಿ. ಬೊಕ್ಕ ಪಾಯಸ ಇದನ್ನ ಬಜಿ ಲೋ ಬಜೆಟ್ದ ಪಾಯಸ. ಚೌತಿದ ಒಂಜಿ ಸೋಕುದ ವನಸ್ ಮಾತೆರೊಟ್ಟಿಗೆಲ ಕುಲ್ಲುದಾಂಡ್. ಇತ್ತೆ ನಮ್ಮನ್ ಏನ್ ತೋಜದ ನಿಕ್ಲೆಗೆ, ನಮ್ಮ ನೀ ಕುಜಲ್ಗ್ ಕಲರ್ ಪಡ್ಕಂದುಲ್ಲೆ, ಅಂದೇನ್ ಪಡ್ಕಂದುಲ್ಲೆ. ಒಂದು ಪೇಸ್ಟ್ ಪೇಸ್ಟ್ ಅತ್ತ ನಾವು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತಾರೆ. ಇಂಚ ಪ್ಯಾಕೆಟ್ ಕೊಡ್ತೇನೆ, ಪ್ಯಾಕೆಟ್ ಪಾಡ್ಕ. ನೆಕ್ 3 ಟೈಮ್ಸ್ ಆಫ್ ವಾಟರ್ ಪಾಡ್ದು ಬಂತೀವಿ. ಪಾಡ್ಕ, ಇದೆಲ್ಲ ಸೇರ್ಸೋದು ಪಾಡ್ಕ. ಎಟ್ಟು ಚೂರು ಒರಿತೀನಿ ದಾಯೆ ಏನು ವೇಸ್ಟ್ ಮನ್ಪುನ. ಇಕ್ಕೆಲ್ಲ ನಮ್ಮ ನೀರು ಪಾಡ್ದು ಪಾಡ್ಕ. ಒಂದು ಕೈಟ್ ಕಡ್ಡವಳಿ ದಾಲಾಪುಜಿ. ಯಾನು ಪಾಡೊಂದಿಪ್ಪೆ, ಕೈಟೆ ಪಾಡ್ನೆ. ನಾನು ನಮ್ಮ ಬೆರಗಿತೆ ಡೈ ಪಾಡ್ಕಂದುಲ್ಲೆ. ಪಲ್ಲಮ್ಮ, ಯಾನ್ ಕನ್ನಡ ಚಾನಲ್ ತುಳು ಮಂತೆ. ನನ್ನ ಇರಿಗೆ ತುಳು ಮಾತ ಪಾತೆರ್ ಹಾಪುನಿ. ಯಾನ್ ಪಾತೆರ್ ನಾಗ ಜನ ಇರಿಗೆ ಕನ್ನಡ. ರೆಕಾರ್ಡ್ ಆವಡಿಪ್ಪು ನೀರಲ್ಲಿ ಪಾತೆರ್ ನಮ್ಲ ರೆಕಾರ್ಡ್ ಆಪುಡದು. ಅಮ್ಮನ ಲುಕ್ಕು ಇಂಚಾಂಡ್ ಇಂಚದಾಲ ಅಡ್ವರ್ಟೈಸ್ಮೆಂಟ್ ಅತ್ತು ಪೊಕ್ಕಡೆ ಒಂಜಿ ಜಸ್ಟ್ ಮಂತಿನ ಪಂಡ ಏನೆ ಕಡೆ ಆ ಲಾಗ್ ಮಂತಿತ್ತತೆ. ಐದು ಬೊಕ್ಕ ಈ ಲಾಗ್ ಪಂಡ ಏನ್ ಎಂತು ಮನ್ಪುನಲ್ಲ. ಬೊಕ್ಕ ಅಂದೆಲ್ಲ ಒಂಜಿ ಐಕೆ ಸೇರ್ಸಾಗ ಅಂದು ಮಂತನ. ಬೊಕ್ಕ ಈ ಲಾಗ್ ದಾಲ ಮಿಸ್ಟೇಕ್ ಇತ್ತಿನ ಕ್ಷಮೆ ಇಪ್ಪಡು. ಅಂಚನೆ ಈ ಸಪೋರ್ಟ್ ಮಂತ್ಲಿ.